Hey guys, welcome back to a new vlog. ini namma most awaited ಮಾತಿರ್ಲ ಬಾರಿ ಕ್ವೆಶ್ಚನ್ 25 ಕ್ವೆಶ್ಚನ್ಸ್ ಮಾಡ್ಲವಲ್ಲ ನಿಗಲಿ ಕ್ವೆಶ್ಚನ್ ದರಕ್ಕೆ ಏನು ಜಾರೆ ಮಾತಿರ್ಲ Q&A ವ್ಲಾಗ್ ಮಲ್ಪ್ಲೆ Q&A ವ್ಲಾಗ್ ಮಲ್ಪ್ಲೆ ಅಂತಾರೆ ಬಟ್ ಕ್ವೆಶ್ಚನ್ಸ್ ಜಾಸ್ತಿ ಬೇಜ್ಜಿ ಸೊ ಮಲ್ಲೆಜಿ ಏತು ಬೇಜ ಹೆಂಗ್ ಆತೆ ಆನ್ಸರ್ ಮಲ್ಪುವ ಸೊ ಇತ್ತೆ ನಮ್ಮ ಫಸ್ಟ್ ಕ್ವೆಶ್ಚನ್ ಸುಜ್ಯೋತಿ ಸಂಗೀತ ಇರ್ನ ರಡ್ಡು ಮೆಗ್ಗಿನಗಲ ಕ್ವಾಲಿಫಿಕೇಶನ್ ಪನ್ಲೆ ಅಂಡ್ ಆಗಲೇ ಏಪ ಮದ್ಮೆ ಒಟ್ಟುಗ್ ಮಲ್ಪುಲಿ ಸೊ ಎನ್ನ ಮಲ್ಲ ಮೆಗ್ಗೆ ಪನ್ನ ದೀಪಕ್ ಬ್ಯಾಂಗ್ಳೂರ್ ಉಡುಪುನು ಆಯ್ನ ಕ್ವಾಲಿಫಿಕೇಶನ್ ಆಯ್ ಬಿಕಾಮ್ ಮಲ್ದಿನಿ ಕಿಂಜ ಮೆಗ್ಗೆ ದೀಕ್ಷಿತ್ ಆಯ್ BSc ನರ್ಸಿಂಗ್ ಮಲ್ದಿನಿ ಸೊ ಆಯ್ ಇತ್ತ ಇಂಗ್ಲೆಂಡ್ ಉಲ್ಲೆ ಅಗಲ ಮದ್ಮೆ ಏಪ ಅಗಲ ಮದ್ಮೆ ಏಪ ಅಂದ್ ಎಂಕಲೆ ಗೊತ್ತಿಜ್ಜವು ನನ್ನ ತೂಡು ಡಿಸೈಡ್ ಏಪ ಅಂದ್ ಬಟ್ ಅವೇ ಒಟ್ಟಿಗೆ ಮಲ್ಪನ ಆಕ್ಚುಲಿ ಅಂಚನೆ ಉಪ್ಪು ಟ್ವಿನ್ಸ್ ಅದೇ ಸೊ ಒಟ್ಟಿಗೆ ಅಂದ್ ಬಟ್ ಗೊತ್ತುಜಿ ಅಗಲ್ನ ಡೆಸ್ಟಿನಿ ಅಗಲ್ನ ನಸೀಬ್ ಉಂಟು ಒಂದು ಗೊತ್ತುಜಿ ಎಂಕಲಿಗೆ ಸುಜ್ಯೋತಿ ಸಂಗೀತನ ಕೇಂದಿನಿ ಲವ್ ಮಲ್ಪುನಾಗ ಏರ್ ಫಸ್ಟ್ ಇಲ್ಲಡ್ ಪಂತೀನಿ ಏರ್ನ ಇಲ್ಲಡ್ ಫಸ್ಟ್ ಒಪ್ಪುದೇರು ಅದಾಗ ಅಗಲ್ನ ರಿಯಾಕ್ಷನ್ ಎಂಚ ಇತ್ತನ್ ಓಕೆ ಸೊ ಲವ್ ಮಲ್ಪನಾಗ ಸುರೂಕು ಪಂತೀನಿ ಯಾನೆ ಎನ್ನ ಅಮ್ಮಡ ಯಾನ ಅಮ್ಮಡ ಪಂದ್ ಎನ್ನ ಅಮ್ಮಡ ಯಾನ ಕೇಂದ್ ಬಕ್ಕ ಲವ್ ಮಲ್ದಿನಿ ಪನ್ನ ಇಂಚ ಇಂಚ ಯಾನ ಪುನ ಲವ್ ಮಲ್ಪ ಒಂದುಲ್ಲ ಐಕ್ ಮಲ್ಪೊಲಿ ಯಾಕೆ ಎಣ್ಣೆಕ್ ಆರು ಈ ಲವ್ ಏರಲ್ಲ ಮಲ್ಪ ಮಗ ಹೆಂಗ್ದ ತೊಂದರೆ ಇಜ್ಜಿ ಬಟ್ ನಿನ್ನ ಕಾರಡಿ ಒಂದು ಬಕ್ಕ ಮದ್ಮೆ ಆಪಿನ ಪುರ ಒಂದು ಮಲ್ಪಲ ಬಂದಿತ್ತೇರು ಸೊ ಅಂಚ ಎನ್ನ ಅಮ್ಮಗ ದಾಲ ಅಬ್ಜೆಕ್ಷನ್ ಇತ್ತಜಿ ಅನು ಪೂಜಾರಿ ಯಾರನ್ನ ಇನ್ನ ರಡ್ಡು ಮೆಗ್ಗೆನಾಗುಲ್ ದಾದ ಕಲ್ದಿನಿ ಬೊಕ್ಕ ಹಾಕಲು ಓ ಊರುಡುಪ್ಪುನು ಎಂದ ಕ್ಲಿಯರ್ ಆದ ಪನ್ಲೆ ಎನ್ನ ಮೆಗ್ಗೆ ರಡ್ಡು ಮೆಗ್ಗೆನಾಗುಲು ದಾದ ಕಲ್ದಿನಿ ಓಕೆ ಎನ್ನ ರಡ್ಡು ಮೆಗ್ಗೆನಾಗುಲು ಆಲ್ರೆಡಿ ಪಂಡ್ಯಾನೆ BSc ನರ್ಸಿಂಗ್ ಲ ಬಿಕಾಮ್ ಮಲ್ದಿನಿ ಒರಿಪ್ಪುನು ಬ್ಯಾಂಗ್ಳೂರ್ಡು ಒರಿಪ್ಪುನು ಇಂಗ್ಲೆಂಡ್ BSc ನರ್ಸಿಂಗ್ ಮಲ್ದಿನಾಯೆ ಇಂಗ್ಲೆಂಡ್ ಉಡುಪ್ಪುನು ಬೊಕ್ಕ ಬಿಕಾಮ್ ಮಲ್ದಿನಾಯೆ ಬ್ಯಾಂಗ್ಳೂರ್ ವರ್ಕ್ ಮಾಡ್ಕೊಂಡು ಬೊಕ್ಕ ಪೂಜಾ ಬಿರುವ ನಿಕುಲ್ ರಡ್ಡು ಜನಲ ಸೇಮ್ ಕಾಸ್ಟ್ ಇಂಕುಲ್ ರಡ್ಡು ಜನಲ ಸೇಮ್ ಕಾಸ್ಟ್ ಅತ್ತು ನಮ್ಮ ಇಂಟರ್ ಕಾಸ್ಟ್ ಮ್ಯಾರೇಜ್ ಆತೀನಿ ಸೌಮ್ಯ ಶೆಟ್ಟಿ ನೀವು ಮತ್ತೆ ಅಕ್ಕ ಸೇಮ್ ಕಾಸ್ಟ್ ನಿಮ್ಮ ಮತ್ತೆ ಅಕ್ಕನ ಕ್ವಾಲಿಫಿಕೇಶನ್ ಬಗ್ಗೆ ಸಹ ಹೇಳಿ ನಾವು ಮತ್ತೆ ಅಕ್ಕ ನಾವು ಮತ್ತೆ ನನ್ನ ಗಂಡ ಸೇಮ್ ಕಾಸ್ಟ್ ಅಲ್ಲ ಮತ್ತೆ ನಂದು ಕ್ವಾಲಿಫಿಕೇಶನ್ ಬಿಕಾಮ್ ಡಿಗ್ರಿ ಮಾಡಿದ್ದು ನನ್ನ ಯಜಮಾನರು ಮಾಡಿದ್ದು ಪನ್ಲಿ ಹಿರಿಯನ ಮಲ್ದಿ ನಾನು ಮಾಡಿದ್ದು PUC ಆದ್ಮೇಲೆ ITI ಮಾಡಿದ್ದು ಮತ್ತೆ ಸುಜ್ಯೋತಿ ಸಂಗೀತ ಆಯು ಬೊಕ್ಕ ಆರು ಮಲ್ಲ ಆಯು ಬೊಕ್ಕ ಓ ಸ್ಕೂಲ್ ಪಾಡುವರು ಗೌರ್ಮೆಂಟ್ ಅವ್ ಪ್ರೈವೇಟ್ ಅವು ಎಂಕಲು ಡಿಸೈಡ್ ಮಲ್ದು ಜಾಸ್ತಿ ಏನಂದು ಅಂಡ ಎಂಕಲ್ನ ಫಸ್ಟ್ ಪ್ರಯಾರಿಟಿ ಇಪ್ಪುನು ಕನ್ನಡ ಮೀಡಿಯಮ್ ಬಟ್ ಅವೇ ಇತ್ತದ ಪರಿಸ್ಥಿತಿ ಎಂಚೋಂಡು ಮನ್ನಾಗ ಇಂಕಲ್ನ ಊರುಡೆ ವಾಕಿಂಗ್ ಡಿಸ್ಟೆನ್ಸ್ ನಮ್ಮ ಇಲ್ಲದ ಬರಿಟೆ ವಾಕಿಂಗ್ ಡಿಸ್ಟೆನ್ಸ್ ಒಂಜಿ ಗೌರ್ಮೆಂಟ್ ಶಾಲೆ ಉಂಡು ಅಲ್ಲಿ ಇತ್ತೆ ಜನ ಇಜ್ಜಿ ಜೋಕುಲು ಇಜ್ಜೇರು ಸೊ ಐಕೋಸ್ಕರ ಅಲ್ತ ಮಾಸ್ಟ್ ಪಾಪ ಆರೇ ಒಂಜಿ ಗಾಡಿ ಮಲ್ತದು ಆರು ಪಾಪ ಜನ ಪುರ ಜೋಕ್ಲೆ ಬರ ಒಟ್ಟು ಮಲ್ತ ಆರ್ಲೆ ಸಂಗೋಪಿನ ಶಾಲೆಗೆ ಪನ ಎಂಚಲ ಶಾಲೆ ಉಪ್ಪೋಡು ಬಂದು ಇತ್ತೆ ಅವು ಆ್ಯಕ್ಚುಲಿ ನಾವು ರೂಲ್ಸ್ ಉಂಡಿಗೆ ಒಂದು ಜೊತೆ ಜೋಕುಲು ಉಪ್ಪೋಡು ಮಿನಿಮಮ್ ಬಂದ ಶಾಲೆ ಇದು ನಾವು ಶಾಲೆನ ಗೌರ್ಮೆಂಟ್ ಇತ್ತೆ ಬಂದ್ ಮಲ್ಪೇರಂತ ಸೊ ಗೊತ್ತುಜ್ಜಿ ಇತ್ತೆ ಪ್ರತಿಯೊರೆಲ್ಲ ಒಡೆಮುಟ ಬೈದು ಮನ್ನ ಕಾಲ ಅಗಲ ಕೈಟ್ ತೀರ್ಜಿಡಲ್ಲ ಪನ ಬೇತಾಗುಲು ಅಗಲ ಜೋಕ್ಲಿನ ಗೌರ್ಮೆಂಟ್ ಇಂಗ್ಲೀಷ್ ಮೀಡಿಯಂ ಪಾಡೊಂದು ಬಂದು ಅಗುಲ್ಲ ಸಾಲ ಮೂಲ ಮಲ್ತ ಅಗಲ ಜೋಕ್ಲಿನ ಇಂಗ್ಲೀಷ್ ಮೀಡಿಯಂ ಪಾಡ್ನ ಕಾಲ ಬೇಯ್ದು ನಮ್ಮ ಅಂಚೆಜ್ಜಿ ನಮ್ಮ ತಾಕತ್ತಿತ್ತನ ಪಾಡುವ ಇಜ್ಜಿಡ್ಡ ನಮ್ಮ ಕನ್ನಡ ಮೀಡಿಯಂ ಪಾಡ್ನು ಇಜ್ಜಿಂಡಾತಿ ನಮ್ಮದು ತಾಕತ್ತಿತ್ತನ್ನ ದೇವರು ಏನ ಮಾತು ಮಲ್ತಿರಡದ ತೂಕ ಸೊ ಅಂಚ ಆಯ್ಜಿ ನಮ್ಮ ಉಪ್ಪುನೇ ಫಸ್ಟ್ ಕನ್ನಡ ಮೀಡಿಯಂ ನಮ್ಮ ಫಸ್ಟ್ ಪ್ರಯಾರಿಟಿ ಕನ್ನಡ ಮೀಡಿಯಂ ಕಿರಣ್ ಕುಮಾರ್ ಲವ್ ಮ್ಯಾರೇಜ್ಗೆ ಎಂಚ ಒಪ್ಪಾಯರ್ ಲವ್ ಮ್ಯಾರೇಜ್ ತುಲೆ ಎನ್ನ ಇಲ್ಲಡದಲ್ಲ ತೊಂದರೆ ಇತ್ತಜಿ ಎಂಕ್ ಮಾತೇನ ಒಪ್ಪಿಗೆ ಮಾತೇನ ನಾ ಎಂಕ್ ಮೇನ್ ಒಪ್ಪುನು ಎನ್ನ ಅಮ್ಮನ ಒಪ್ಪಿಗೆ ಎನ್ನ ಮೆಗ್ಗೆನ ಸಪೋರ್ಟ್ ಇತ್ತೇರಿ ಎನ್ನ ಅಮ್ಮ ಎಂಕ್ ಒಪ್ಪಿಗೆ ಎತ್ತಂದ ಆದಿತ್ತಂದ್ರೆ ಸೊ ಎನ್ನ ಅಮ್ಮನ ಎಂಕ್ ಒಪ್ಪಿಗೆ ಎತ್ತಂದ ಅದೊಂದು ಇರ್ತಿ ಬಟ್ ಅಪೂರ್ಣ ಇಲ್ಲಡು ಅಂತ ಎನ್ನ ಅಣ್ಣಗ್ ಮೇಲೆ ಫಸ್ಟ್ ಬಂದಿತ್ತೇರಿ ಲವ್ ಮಲ್ಪುನಾಗ ಯಾನ ಅಮ್ಮಗ್ಲ ಗೊತ್ತಿತ್ತೇನೆ ಪಪ್ಪಾಗ ಇಷ್ಟ ಐತೆಜಿ ಯಾನ ಅವೇ ಯಾನ ಮೊಲ್ಲ ಪಲ ಎಲ್ಲ ಬಂದಿತ್ತೆ ಇಂಚ ಎಂಕ್ ಲವ್ ಮಲ್ತಂದಿಲ್ಲ ಅಣ್ಣದಲ ಪಣ ಆಯನದಲ ಒಂದಿತ್ತಜಿ ನಮ್ಮ ಸೆಟ್ ಆಯ್ ಬೊಕ್ಕ ಪಣ ಮಾತ್ರ ಪಣ ಒಪ್ಪಿಗೆ ಎತ್ತದ ಅಂಚ ಹಾಪಿ ನಂದಿತ್ತೀನಿ ಬೊಕ್ಕ ಅವು ಅಂತ ಎಂಕುಲು ಏನೇದು ಲೆಕ್ಕ ಊಲ ಆಯ್ಜಿ ತುರ ಪ್ಲ್ಯಾನ್ ಎಂಕುಲು ಏನದಿತ್ತ ಬಟ್ ಏನೇನ ಆದ್ಕೊಂಡು ಪೂರ ಸೊ ಸಡನ್ ಪೂರ ಆಲ್ ಆಫ್ ಸಡನ್ ಆಯ್ನಿ ಸೊ ಅವೇ ಅಪೂರ್ಣ ಇಲ್ಲಡು ಅಲ್ಲ ಪಪ್ಪಾಗ ಒಪ್ಪಿಗೆ ಎತ್ತಿಜಿ ಬಟ್ ಇತ್ತೆ ಎಂಕುಲು ದೇವರದ ಎಡ್ಡುಲ್ಲ ಆಯುಷ ಅರಿಶಿ ಬತ್ತಿ ಬೊಕ್ಕ ಅಂದು ಇನ್ನು ಆಯುಷ ಅರಿಶಿ ಬತ್ತಿ ಬೊಕ್ಕ ಪೂರ ಖುಷಿಡುಲ್ಲೇರು ಇದು ನೆಕ್ಸ್ಟ್ ಕ್ವೆಶ್ಚನ್ ಏನ ನೆಕ್ಸ್ಟ್ ಕ್ವೆಶ್ಚನ್ ಅನುವಾರ್ ಟೆಲ್ ಅಬೌಟ್ ಯುವರ್ ಡ್ರೀಮ್ಸ್ ಅಂಡ್ ಯುವರ್ ಕ್ವಾಲಿಫಿಕೇಶನ್ ಅನು TS ಬರೀತೀರಿ ಟೆಲ್ ಅಬೌಟ್ ಯುವರ್ ಡ್ರೀಮ್ಸ್ ಆ್ಯಂಡ್ ಯುವರ್ ಕ್ವಾಲಿಫಿಕೇಶನ್ ಸೊ ಎಂಕಲ್ನ ಡ್ರೀಮ್ ದಾದ ಬಂದಾಗ ಅವರ ಪೂರ ಲೋನ್ ಉಂಡು ನಮ್ಮ ಆ ಲೋನ್ ಕ್ಲಿಯರ್ ಆದ ನೆಮ್ಮದಿರ ಜೀವನ ಮಲ್ಪೊಡು ಪನ ಒಂಜಿ ನಮ್ಮನೆ ಆಯ್ನ ಒಂಜಿ ಇಲ್ಲುಪ್ಪೊಡು
ಅವೇ ಅವು ಮೈನ್ ಡ್ರೀಮ್ ಎನ್ನ ಒಂಜಿ ಇಲ್ಲು ಪೋ ನಮ್ಮನೆ ಐನ ಅಂದು ಬೊಕ್ಕ ಜೋಕುಲೆಗ್ ಅವೇ ಎಡ್ಡೆ ಜೋಕುಲೆ ಎಜುಕೇಶನ್ ಕೊರೋಡು ನನಗೆ ನೆಮ್ಮದಿ ಜೀವನ ಮಲ್ಪಡು ಪನ್ಪಿನ ಒಂಜಿ ಅವೇ ನಮ್ಮ ಡ್ರೀಮ್ ಬೊಕ್ಕ ದಾಲ ಅಂಚಿನದಲ್ಲ ಡ್ರೀಮ್ ಇಜ್ಜಿದೆ ಪನೆ ಡ್ರೀಮ್ ದೀತಿನ ಊಲ ಆತುಜಿ ಎನ್ರೆ ಮಸ್ತ್ ಎನ್ನುದೆ ಎನ್ನ ಅದಲ್ಪನು ಎನ್ನ ಎಜುಕೇಷನ್ ಅಂಚೆನಂಡಿ ಎನ್ನ ಎಜುಕೇಷನ್ ಏನಂತೆ ಡಿಗ್ರಿ ಮಲ್ಪಡು ಅಂಚ ಆವಡು ಇಂಚ ಆವಡು ಒಂದು ಆಫೀಸರ್ ವರ್ಕ್ ಮಲ್ಪಡು ಬಟ್ ನಮ್ಮ ಡೆಸ್ಟಿನಿ ನಮ್ಮ ಏನಂತೆ ನಮ್ಮ ನಸೀಬ್ ಅಂಚ ಇತ್ತಂಡೆ ಸೊ ಏನು ಎನ್ನುದಿ ರಕ್ಕ ಊಲ ಆತಜಿ ಅಂಚಾದೇನು ಆತ ಮಲ್ಲ ಡ್ರೀಮ್ ಇತ್ತೆ ಅನ್ನೋದಲ್ಲ ಡ್ರೀಮ್ ಇಜ್ಜಿ ಡ್ರೀಮ್ ಉಪ್ಪು ನಂಜೆ ನೆಮ್ಮದಿ ಜೀವನ ಮಲ್ಪಡು ಲೋನ್ ಪೂರ ಫ್ರೀ ಇಪ್ಪೋಡು ದಾಲ ಲೋನ್ ಪೂರ ಬಲ್ಲಿ ಅವೇ ಪಗಾದ ನೆಕ್ಸ್ಟ್ ಕ್ವಶನ್ ಲಿನೆಟ್ ಫೆರ್ನಾಂಡಿಸ್ ನಿಗಲ್ನ ಫಸ್ಟ್ ಲವ್ ಬ್ರಾಕೆಟ್ ಎಕ್ಸ್ ಅನ್ನು ಮೆನ್ಷನ್ ಹೊಲ್ದಿರೋದು ಬಗ್ಗೆ ಪನ್ಲಿಗೆ ಏನ ಅನ್ಪಿನಿ ಆ್ಯಕ್ಚುಲಿ ಅವು ಯಾನ ಲೈವ್ಲ ಬಂದಿತ್ತೆ ನಮ್ಮ ಪಕ್ಕದ ಎಕ್ಸ್ನ ಬಗ್ಗೆ ಬರ ಕೂಡ ಆರೆ ಪಂಡ ಆರ್ನ ಪಾಸ್ಟ್ ಏನ ಪೂರ ಆತನ ಪೂರ ಇನ್ನಡ ಪಂತಿಡ್ ದಾಲ ಪನಂದೆ ದಾಲ ಇಜ್ಜಿ ಪನ್ನ ಎಕ್ಸ್ನ ಬಗ್ಗೆ ಬರ ಯಾನ್ ಪಂತ ಆಲ್ರೆಡಿ ಕೂಡ ಯಾನವೇನು ಪಬ್ಲಿಕ್ಲಿ ಕೂಡ ನಿಗಳ್ಳ ಬರ ಹನ್ಪಿನಿ ಕೂಡ ಅವೇನು ಬುರ್ಚಿ ಪಕ್ಕಡೆ ಅಗುಲ್ ಬೊಕ ತೂಯಡ ತೂನತ್ ಬಟ್ ಬುರ್ಚಿದೆ ಇದು ನಮ್ಮ ಮಸ್ತ್ ದುಂಬತ್ತಾದನ ಕೂಡ ನಮ್ಮ ಅವೇನೆ ಕೂಡ ಯಾನವೇನ್ ಕೇಂಡ ಕೂಡ ಅನ್ನನವೇನೆಲ್ಲ ಅವಾಲ ಗಮ್ಮತ್ತು ಅವಾಲ ಗಡಿ ಗಡಿ ಎತ್ತೊಂದು ಪೋಲ್ ಇಜ್ಜಿಡ್ಲ ಏಪ ಲಡಾಯನ ಕೂಡ ಗೆತ್ತೊಂದು ಪೋಲ್ ಸೊ ಅಂಚ ಐಕ ನಮ್ಮ ಯಾನವೇ ಅನ್ಪಿನಿ ನಮ್ಮ ಪಾಸ್ಟ್ದ ಕೂಡ ಕಂಡ್ರೆ ಬಲ್ಲಿ ಬುಚ್ಚವು ಐಕ ಅವು ಅಡಿಗೆ ಪಡು ಬೇತೆ ಬನ್ಕ ಎಂಕ್ ಆಕ್ಚುಲಿ ಎಕ್ಸ್ ಇಜ್ಜಿ ಎಕ್ಸ್ ಲೆಜ್ಜಿ ಎನ್ನ ಎಕ್ಸ್ ಮೇರೆ ಫ್ಯೂಚರ್ ಲ ಮೇರೆ ಎಕ್ಸ್ ಪ್ರೆಸೆಂಟ್ ಫ್ಯೂಚರ್ ಪೂರ ಮೇರೆ ಬೊಕ್ಕ ಮೇರೆ ಗಿತ್ತಿನ ಹೆಂಗ್ ಪಂತೇರು ಅವು ಅಂದ ಎನ್ನ ಎಂಕ್ ಇತ್ತಿನ ಆಲ್ರೆಡಿ ಪಂತೆ ಯಾನ್ ಕೂಡ ಅವೇನು ಪಬ್ಲಿಕ್ ಎಂಕ್ಲ ಮೇರೆಗ್ಲ ಮಸ್ತ್ ಜೋರುಡು ವಾರಂಡ ಅವೇನು ಒಂಚೂರು ದೆಪ್ಪನು ಬೊಕ್ಕ ಕೂಡ ಪ್ಯಾಚಪ್ ಆಪುಣಿಗ ಅವಳಿಗೆ ಜಾಸ್ತಿ ಅಭ್ಯಾಸ ನೆಕ್ಸ್ಟ್ ಕ್ವೆಶ್ಚನ್ ಹೇ ಬ್ಯೂಟಿಫುಲ್ಸ್ ಎನ್ನ ಕ್ವಶನ್ ದಾದ ಪಂಡ ನಿಕ್ಕಲಿಗ್ ರಡ್ಡು ಜನಕ್ಕೂ ಓ ವಿಷಯಕ್ಕೆ ಜಾಸ್ತಿ ಲಡಾಯಿ ಹಾಪುಂಡು ಅವ್ರ ಕೋಪ ಬರ್ಪುಡು ಅಂಡ್ ನೆಕ್ಸ್ಟ್ ಅಣ್ಣಗ ಅಕ್ಕನ ಓ ಗುಣ ಮಸ್ತ್ ಇಷ್ಟ ಅಂಡ್ ಓ ಇಷ್ಟ ಆಪುಜಿ ಅಂಚನಿ ಅಕ್ಕಗ್ಲ ಅಣ್ಣನ ಓ ಹ್ಯಾಬಿಟ್ ಮಸ್ತ್ ಇಷ್ಟ ಆಪುಂಡು ಓ ಇಷ್ಟ ಆಪುಜಿ ಸೊ ಇತ್ತ ಎಂಕಲ್ನ ರಕ್ಷಾ ಶೆಟ್ಟಿ ಆತ ಲಡಾಯಿ ಆಪಿನಿ ಇಂಕಲ ದಾಲ ರೀಸನ್ ಇಜ್ಜಿ ಲಡಾಯಿ ಅಂಚ ಲಡಾಯಿ ದಾಲ ಅಂಚದಲ್ಲ ಇಜ್ಜಿ ಲಡಾಯಿ ಆಪುಂಡು ನೆರಿಯನತ್ತು ಯಾನ್ ಹಾಲ್ ಬನ್ನದಲ್ಲ ಕೇಂಜಿದ ಲಡಾಯಿ ಬಕ್ಕ ಬಾತ್ ಸಹಿ ಒಟ್ಟುಸಿ ಹಾಲು ಯಾನ್ ಹಾಲು ಒಡೆಲ್ಲ ಬರ್ರೆ ಬಣ್ಣ ಪೂಡಿ ಹಾಲು ಮಂಚಲ್ ಬರ್ರೆ ಒಡೆಲ್ಲ ಬರೋಡಿ ಬನ್ನ ಅಂಚತ್ತು ಇದುಲೆ ಅಲ್ಲಗಿದ್ದ ತುಲೆ ಒಡೆ ಲಡಾಯಿ ಇಂಚ ಬಂದಾಗ ಇತ್ತ ಅಲೆಗೆ ಒಂಜಿ ಐಬ್ರೋ ಶೇಪ್ ಮಲ್ ಬರಂಡು ಅಲೆಗೆ ಐಬ್ರೋ ಶೇಪ್ ಮಾತ್ರ ಮಲ್ ಬರಪ್ಪುನು ಹೆಂಗ ತರ ಮಲ್ ಬರಿಜ್ಜಿ ಆಂಡಲ ಅಲೆಗ್ ಹೇರ್ ಸ್ಟೈಲ್ ಮಲ್ಪುಲೆ ಯಾನ್ ಯಾನ್ಲ ಬರ್ಪೆ ಒಟ್ಟಿಗೆ ಪೋಯಿನ್ ಮೇರ್ ಅದಗ ಮೇರ್ ಮೊಲ್ಲ ಒಂದು ಮೇರ್ ಪೋದ್ ಮಲ್ತ ಬರ್ತಾತು ಮಲ್ಲ ಒಂದು ಎನ್ನ ಕಣ ಎನ್ನೊಟ್ಟುಲ್ಲೇರು ಅದಗ ಎನ್ನ ಕಣ ನೊಟ್ಟೆ ಉಪ್ಪುಡು ನಿಂಗೆ ಕಾಸಪ್ಪುಂಡು ಇರೆಗೆ ಉಪ್ಪುಜಿ ಇರೆಗೆ ಪೂರ ಪೋರೆಪ್ಪುಂಡು ಸೋವೆ ಗಾಯ್ಸ್ ನೆಂಕಲ್ಲಿ ಲಡಾಯಿ ಆಗಿದಲ್ಲ ರೀಸನ್ ಇಜ್ಜಿ ಒಟ್ರಾಶಿ ಆಲೆ ಪನ್ನೆ ಒಟ್ರಾಶಿ ಕೇರಂದು ಉಪ್ಪುಡು ಅದು ಕೇಂದ್ರ ತಮ್ಮ ಉಪ್ಪುಂಡು ದಾಲ ಆಪುಜಿ ಪೆಟ್ಲ ಹೊಡುಜಿ ಹಾಲು ಮನೆ ಕೇಂಜಿಡ ಮಸ್ತ್ ಬಲ್ಪರ್ ಒಂದು ಮಾರೈತಿ ಓಶ್ ಅವೇ ನಮ್ಮ ದಾಲ ರೀಸನ್ ಇಜ್ಜಿ ದಾಲ ಐತೆ ಮಲ್ಪಲೆ ಪನ್ನಗ ಐತೆ ಮೇರೆ ಇಂಚ ಹಾಕುವೇರು ಅದಕ್ಕೆ ಯಾನ್ಲ ತಿರ್ಗದ ಇಂಚ ಆರಿಂಕ್ ಹಾಕಿನಾರೆ ಗೊತ್ತುಪ್ಪುಜಿ ಅದಾಗ ತಿರ್ಗದ ಯಾನ್ ಕೊರ್ಪೇನ ಅದ ಕೂಡ ಆರಿಂಕ್ ಕೊರ್ಪೇರ ಅದ ಕೂಡ ಯಾನ್ ಪಿರ ಕೊರ್ಪೇನ ಬೊಕ ಮಲ್ಲ ಲಡಾಯಿ ಆಡಿ ಬೊಕ ಪಾತಿರ್ಜಿ ಬೊಕ ಆರೆ ಬತ್ತು ಸಾರಿಕಿಂದ ಆರೆ ಬೊಕ ಪಾತಿರು ಅದಾಯಪನ್ನ ಫಸ್ಟ್ ಹಾಕದಿನ ಆರು ಅವು ಫಸ್ಟ್ ಹಾಕಡ್ ಸೆಕೆಂಡ್ ಹಾಕಡ್ ಅವು ಹಾಲು ಅವು ಅಂಚನೆ ಸಾರಿ ಯಾನಿಗೆ ನೋಡು ಅವು ಕೋಪ ಬರ್ಪುಣ ನೆಕ್ಸ್ಟ್ ಅನ್ನಾಗ ಅಕ್ಕನ ಹೂ ಗುಣ ಎಂಕ ಹಾಲ್ನ ಗುಣ ಅದ ಎಂಕೆ ಗೊತ್ತಿತ್ತು ಆಕ್ಚುಲಿ ಮಸ್ತ್ ಕೇರಿಂಗ್ ಅಲ್ಲ ಮಸ್ತ್ ಇಷ್ಟವನ್ನ ಹಿಂಗ್ ಗುಣ ಮಸ್ತ್ ಕೇರ್ ಮಲ್ಪೋಡು ಇಷ್ಟವು ಆಪುಜಿ ಬನ್ನ ಕೆಲವರು ಓವರ್ ಪಾತಿಗಳು ಅದ ಬೆಚ್ಚ ಓಲಿ ಏನ ಪಾತಿಗಳು ಅಂತ ಕೆಲವು ಗೊತ್ತುಪ್ಪುದಿಲ್ಲ ಈಗ ಅವು ಆತಿ ಬಕದಾಲ ಇಜ್ಜಿ ಮೇರ್ನ ವಾಗುಣ ಇಷ್ಟ ಬಂದಾಗ ಮೇರೊಂಜಿ ಸ್ಟ್ರೇಟ್ ಫಾರ್ವರ್ಡ್ ಪಂಡ ಇತ್ತಿನ ಪಂಡ ಓಲ ಹೌದಾ ನಿಂತೆ ಬನ್ನ ಹೆಂಗ್ ಗೊತ್ತಿದ್ದು ಆಯ್ತು ಪಂಡ ತಾಯಿ ಪನ್ನಗ ಏನಾಯ್ತಂಡಲ್ಲ ಎದುರುಡೆ ತಪ್ಪಂಡವೇನ ಎದುರುಡೆ ಬಂದು ಬಿಡ್ಪೇರು ಬೊಕ್ಕೊಂಜಿ ಏನ ಗೊತ್ತಂಡೆ ಮೇರು
ಇಂಕ್ ಮಿನಿ ಐತೆ ಇಂಕ್ ತೀರುಜಿ ಬೊಕ ಹಿಂಗ್ ಬಂಗಾಪುಂಡ ರಪ್ಪ ಬರ್ಪೇರು ಇಂಕ್ ಹೆಲ್ಪ್ ಮಲ್ಪರೆಗ್ ಅಂಚ ಕೆಲವೇರು ಉಪ್ಪೇರು ಅಣಕ್ಕೆ ಮಸ್ತ್ ಜನ ಉಪ್ಪುಜೇರು ಮೇಲೆ ಅಂಚ ಒಳ್ಳೇರು ಅಂಚ ಅದು ಮೇಲೆ ಮಸ್ತ್ ಇಷ್ಟ ಅವಗಣ ಇಷ್ಟ కొంచెం వెచ్చదగుణ అన్నగా ఏనవుతుంది మేరుండత ఏరందిజ్జి పోయి నేర్పినే వారు నంజు ఎంచిన నేర్పిని జోరుడు బాబా ఇంక యాన్ జోరుడు నేర్పే అండ్ బొక్క రిటర్న్ ఇంక ఎదురుದ నెరియడుండతి కేన్వే బొక్క ఇంక జోరు బుల్పరే బొక్క యాన్ బుల్పే లాస్ట్ కి ಮೇರ್ಲಂಚನೆ ಬೇಟಕುಲು ಅಂದತ್ತು ಒಂಜೇನ ಪಪ್ಪ ಬೊಕ್ಕೊಂಜೇನ ಅಣ್ಣಿ ಬೊಕ್ಕೊಂಜಿ ಮೇರು ಅಗುಲ್ ಮೂಜ್ಜನಲ್ಲ ನೆನ್ನಗ ಕೇನ್ವೆ ಬೊಕ್ಕ ತಿರ್ಗಾದ ಬುಲ್ಲ ಪಾತಿರ್ವೆ ಬೊಕ್ಕ ಅಪ್ಪುಜಿ ಬೊಕ್ಕ ಜೋರ್ ಬುಲ್ಪೆ ನಿಗಲ ಚೈಲ್ಡ್ಹುಡ್ ಬೆಸ್ಟ್ ಮೆಮೊರಿ ಸಂಗೀತ ಬಂತೀನಿ ಅರ್ನ ಇತ್ತೆ ಮೂಜಿನದ ಕ್ವಶನ್ ಅವು ಇತ್ತೆ ಆರೆಂಕಲ್ನ ಆಕ್ಚುಲಿ ಒಂಜಿ ಪ್ರತಿ ಒಂಜಿ ವಿಡಿಯೋಗ್ಲ ಎಂಕಲ್ನ ಕಮೆಂಟ್ ಮಲ್ಪನ ಬಂದಾಗ ಸುಜ್ಜು ಸಂಗೀತ ಅಂಚನೆ 2 ಜನ ಒಳ್ಳೆರು ಅಂಚನೆ 3 ಜನ ಒಳ್ಳೆರು ಅಂಡ ಎಂಕವೇ ಆರ್ನೈತೆ ಮಸ್ತ್ ಕ್ವಶನ್ಸ್ ಬೈದಿದೆ ಯಾಕೆ ಪ್ರತಿಯೊಂದು ರಿಪ್ಲೈ ಮಲ್ತಂದಲ್ಲ ಯಾ ಬಂದಿತ್ತೆ ಕೆಲವು ಸೆಲೆಕ್ಟ್ ಮಲ್ಪೆ ಬಟ್ ಯಾ ಮಲ್ಪೊಡೆ ಆಪಣ ಆರ್ನಿಕ್ ಸೊ ಅಂಚ ಮಲ್ತಂದಲ್ಲ ಏನಾಗೆ ಯಾರಿಗೆ ಚೈಲ್ಡ್ಹುಡ್ ದ ಬೆಸ್ಟ್ ಮೆಮೊರೀಸ್ ಚೈಲ್ಡ್ಹುಡ್ ಬೆಸ್ಟ್ ಮೆಮೊರೀಸ್ ಪನ್ನಾಗ ದುಂಬು ಪನ ಇತ್ತೆಂಚ ದುಂಬು ಚೈಲ್ಡ್ಹುಡ್ ಪುನಾಗ ನಮ್ಮ ಚೈಲ್ಡ್ಹುಡ್ ಪೂರ ಜೋಕುಲು ಪೂರ ಒಟ್ಟದು ಗೊಬ್ಬಂತ ಔಟ್ ಸೈಡ್ ಪೂರ ಅವೇ ಗಮ್ಮತ್ತು ಓಲ್ಲ ಕಾಂಡ್ ಭಯ ಮಟ್ಲ ಗೊಬ್ಬನ ರಜೆ ಇತ್ತಂದ ಅವೇ ಚೈಲ್ಡ್ಹುಡ್ ಮೆಮೊರೀಸ್ ಪನ್ನ ಬೆಸ್ಟ್ ಮೆಮೊರೀಸ್ ಪನ್ನ ಬಕ್ಕ ಇಂಕ್ ದಾದಾ ಅಂಚಿನ ದಾಲ ಇತ್ತು ಮೊಲ್ಲ ನಿನ್ನ ಬಂದು ಕಿನ್ನಪ್ಪನಾಗ ಎನ್ನಲ ಅಣ್ಣ ಯಾನ್ಲ ಅಣ್ಣಲ ರಸ್ಲಿಂಗ್ ಒಬ್ಬನು ಅವು ಯಾನ್ ಜಸೊಂದು ಉಪ್ಪುನು ಆಯ್ತು ಫುಲ್ ರಸ್ಲಿಂಗ್ ಪುರ ಆಯ್ನ ಅವು ತೂಪಿನೇ ಅವು ಅಂಡ ರಸ್ಲಿಂಗ್ ಯಾನ್ ಜಸೊಂದು ಫುಲ್ ತೊಂಕುನೆ ಆಯ್ ಖಾಲಿ ಆಯ್ ಸಮ ಪೆಡ್ತೀನಿ ಬೊಕ್ಕ ಪಪ್ಪ ಬೊಕ್ಕ ಹಿಂಗೆ ತಾಗಡ ಬೊಕ್ಕ ಜೋರ್ ಬುಲ್ಪು ಯಾ ಬುಲ್ತಡ ಮಾತ್ರ ಉಂಡತಿ ಎನ್ನ ಪಪ್ಪ ಇಲ್ಲ ಬನ್ನ ಬಿಟ್ಟ ಯಾ ಬುಲ್ತಂದೆ ಎಪ್ಪುನು ಅವು ರಾಗ ಒಯ್ತಂದೆ ಎಪ್ಪುನು ಆರು ಬರ್ತದ ಆಯ್ಗೆ ನಿರ್ನ ಬಿಟ್ಟಲ್ಲ ಯಾ ಬುಲ್ತಂದೆ ಬೊಕ್ಕೊಂಜಿ ಏನು ಗೊತ್ತ ಎಂಕುಲ್ ಕುಂದಾಪುರ ಹೊಡಿತದೆ 2 ವರ್ಷ ಅದಾಗ ಅವ್ರು ಪಿರೋಡಿಲ್ಲಡೆ ಕ್ರಿಶ್ಚನ್ಗಳು ಇತ್ತೇನೆ ಆಗಲು ಕ್ರಿಸ್ಮಸ್ ಆದಾಗ ಅವಾಗಲ ಇಂಚಪುರ ಮಲ್ಪಿರತ್ತೆ ಅವು ಪೆತ್ತದ ಐತಪುರ ಒಂದು ಪುರ ಸ್ಟ್ಯಾಚು ಲೆಕ್ಕ ಎನ್ನ ಅಣ್ಣೆ ಬೊಕ್ಕ ಎನ್ನ ನೇಬರ್ಸ್ನಗಳು ಇರ್ತೇನೆ ಆಗಲು ಅವು ಪಾಗಾರದ ಹಟ್ಟಿದ ಅವನ್ ಕಂತೀನಿ ಅವನ್ ಕಂತದ ದೀಪಿನಿ ಬೊಕ್ಕ ಆರ ಪೊಂಜು ಸಮಾಜು ಆರ ಜೋರ್ ನೆಟ್ಪಿನಿ ಮಸ್ತ್ ಅಗುಲ್ ನೆರ್ನಗೊಂಡತಿ ಉಂಬೆ ಎಂಕಲ್ ಬರಗೆ ಎಂಕಲ್ ಎಕ್ಕೇ ನೋಡವು ಇಲ್ಲಡು ಪುರ ಎಂಕ ಅವು ಒಂಜಿ ಕಾಮಿಡಿ ಆದಿತ್ತು ಮಸ್ತ್ ಬೊಕ್ಕ ರಕ್ಷಾಬಂಧನ ಎನ್ನ ಅಣ್ಣ ಗುಂಜಿ ರಕ್ಷಾಬಂಧನ ಪಂಡ ಎಂಕುಲು ಎಂಕುಲು ಸಮ ಉಪ್ಪುವ ಎಂಕುಲು ರಕ್ಷಾಬಂಧನ ಏಪ ಕಟ್ಟುವತುಲಿ ಆನೆ ಎಂಕಲ ಮೆಂಬೆಗ್ಲ ಲಡಾಯ್ಪಿನಿ ಅವು ರಕ್ಷಾಬಂಧನ ಕಟ್ಟಿನ ನೆಕ್ಸ್ಟ್ ಮೂಮೆಂಟ್ ಎಂಕಲ್ ಲಡಾಯ್ಪಿನಿ ಆಯ್ತು ಬೊಕ್ಕ ಯಾನ್ ಏತಡ 7th ಡುಪ್ಪುನಗ ದಾನೆ ಒಂಜಿ ರಂಚನೆ ಆಂಡು ಏನ ಏಪಲ ಬಂತೀನಿ ನನ್ನಗ ಈ ಎನ್ನ ಅಣ್ಣತ್ತು ಎನ್ನ ದೊಡ್ಡಮ್ಮನ ಮಗೆಯಲ್ಲೇ ಆ ಎನ್ನ ಅಣ್ಣೆ ಅಂತ ಅಂತೀನಿ ಎನ್ನ ಕಾರ್ತಿಕ್ ಅಣ್ಣ ಎನ್ನ ವಿನೀತಣ್ಣ ಅಂಚ ಬಂತೀನಿ ಅಂತ ಐಕ ಆಯನ್ಪಿ ಎನ್ನ ಸೋತೆಕ್ಕ ಪಂಡ ದೊಡ್ಡವನ ಮಗಲಿದ್ದೀರ ಆರೇನ ಈ ಎನ್ನ ಮೆಗ್ದೆತ್ತು ಆರೇನ ಅಕ್ಕ ಅಂಜ ಬರುವನತ್ತಿ ಬೊಕ್ಕ ರಕ್ಷಾಬಂಧನ 7th ಡುಪ್ಪುನಗ ರಕ್ಷಾಬಂಧನಗ ಇದಾಯ್ತು ಎಲ್ಪುನಿ ಅದಾಗ ರಕ್ಷಾಬಂಧನ ಕಟ್ಟಿಯೇ ಪೂರಾಂಡು ಸ್ವೀಟ್ಲ ಕೊರಿಯ ಪೂರಾಂಡು ಆಯ್ತು ನೆಕ್ಸ್ಟ್ ಮೂಮೆಂಟ್ ಒಮ್ಮೆ ಗೆತ್ತು ಇದ್ದಾಕದಿನಿ ಎಂಕಲಾಗಿ ಲಡೈ ಒಮ್ಮೆ ಅವನ್ ಗೆದ್ದು ಪಿದ ಇದಾಕದಿನಿ ಆಯ್ತು ಬೊಕ್ಕ ಆನಂದ ಬೊಕ್ಕ ಏನ್ ಇದ ಬಿಟ್ಟ ಆಗಿ ರಕ್ಷಾಬಂಧನ ಕಟ್ಟು ನಿಜ್ಜಿ ಆಯ್ದವನ್ಪಿ ಕಟ್ಟುಚ್ಚಿ ಮಾರ ಬೆಸ್ಟ್ ಮೆಮೊರಿ ಅವು ಅವ್ರ ಬೆಸ್ಟ್ ಮೆಮೊರೀಸ್ ಬಂದೆ ಪೂರ ಓಕೆ ನೆಕ್ಸ್ಟ್ ಆಡ ನಲ್ಲ ಉಂಟಾ ನೆಕ್ಸ್ಟ್ ಇದು ನೆಕ್ಸ್ಟ್ ಕ್ವೆಶ್ಚನ್ ಇಜ್ಜಿ ಇಂಜಿನಿಯ ಪೂರ ಬನ್ನಿ ಅಪ್ಪುಂಡ ಅವು ಪೂರ ನೋಡಿ ಆನಿ ರಾಶಿ ಕಟ್ಟಿದ್ದೀನಿ ಅಂಚ ಇಂಚ ಅಂದ ಅವು ಅಂತ ಅಂಚತ್ತು ನೀ ಕಾಮಿಡಿ ಆದಿನ ಈ ಬೆಸ್ಟ್ ಮೆಮೊರಿ ಸಡ್ಡೆ ಗಮ್ಮತ್ ಆದ ನಿಕ್ಕು ಫನ್ನಿಂದ ನೆನಪ ನೋಡು ಬೆಸ್ಟ್ ಮೆಮೊರಿ ಬಂದಾಗ ಅದು ಈ ಮಸ್ತ್ ಬಂಡ ನೈಕ್ ಬಂದು ಯಾನ್ ಅರೆನ ಅಣ್ಣನ ಬಂತೀನಿ ನೀನು ಅಣ್ಣನ ಬಂದು ಓಕೆ ಆವ್ಯಾ ನೆಕ್ಸ್ಟ್ ರಶ್ವಿತ್ ಸುವರ್ಣ ಅಂತಲೇ ಯಾನ್ ಓದ್ವೆ ರಶ್ವಿತ್ ಸುವರ್ಣ ಅಕ್ಕ ಬೊಕ್ಕ ಅಣ್ಣನ ಇಲ್ಲು ಓಲ್ಪ ನಿಕುಲ್ 8 ಜನ ಸಿಬ್ಲಿಂಗ್ಸ್ ನಿಕಲ್ನ ಕ್ವಾಲಿಫಿಕೇಶನ್ 8 ನಿಕಲ್ನ 8 ವರ್ಷದ ಲವ್ ಅಲ್ಲಿದೆ ರಕ್ಷಿತ್ ಸುವರ್ಣಕ್ಕೆ ತಿಂಕೊಂಡು ರಿಪ್ಲೈ ಅಂತದಲ್ಲ ಗೈಸ್ ಅಕ್ಕ ಬೊಕ್ಕ ಅಣ್ಣನ ಇಲ್ಲೊಲ್ಪ ಅಣ್ಣನ ಇಲ್ಲಿ ಮಾರಿಗುಡಿ ಪಂಡ ಶಿರುವಡೆ ಮಾರಿಗುಡಿ ಬಂದು
ಎನ್ನ ಇಲ್ಲ ಮಂಚಗಳ ಅಕ್ಕನ ಇಲ್ಲ ಬನ್ನಿ ಎಂಕೆ ಅಣ್ಣ ಅಣ್ಣ ಬನ್ನಿ ಓಕೆ ಎನ್ನ ಇಲ್ಲ ಪಪ್ಪನ ಇಲ್ಲ ಮೂಲೆ ಮಂಚ ಕಂಡೆ ಮೇರೆ ಎಂಕಲೆಗ್ ಮೇರೆ ಎಂಕಲ ಇಲ್ಲ ಮೂಲ್ ಪಡ್ದು ಏತು ಗೊತ್ತು ಅವ್ರು ಜುಜ ನೋಟಿಫಿಕೇಶನ್ ಅವರಪ್ಪ ಐಸಯ ಏರೆ ಏರ್ ನಿಕ್ಕದೆ ಮಾರಿತಿ मरना तेरे को डर नहीं लगता ಬರೋದು ಪುಣಿಗೆ ವಿಡಿಯೋ ಮಾಡೋರ ಪಕ್ಕಡೆ ಸ್ನ್ಯಾಪ್ ಒಂಜಿ ನೋಟಿಸ್ ಮಾತ್ರ ಏರ್ ಹೆಂಗ್ ಗೊತ್ತು ಬರೋದು ಪುಣಿ ಸ್ನ್ಯಾಪ್ ಅವೇ ಅಪೂರ್ವನ ಅಮ್ಮನ ಊರು ಕುಂದಾಪುರ ನನ್ನ ಪಪ್ಪನ ಊರು ಮಂಚಕಲ್ಡೆ ಸೊ ಎನ್ನ ಇಲ್ಲಿ ಮಂಚಕಲ್ಡೆ ಮಾರಿಗುಡಿಟ್ಟು ನಾವಕ್ 15 ಮಿನಿಟ್ಸ್ ಒಂದು ಕೋರೆ ವೇ ಎಂಗೆ ಒಂಜಿ ಅರೌಂಡ್ 3 ಕಿಲೋಮೀಟರ್ಸ್ ಉಂಡಾತೆ ಮೊಲ್ನ ಪೇಂಟೆಡೆ ನಮ್ಮ ಕ್ವಾಲಿಫಿಕೇಶನ್ ಇಂಕುಲ್ ಪಂಡ ಎನ್ನ ಬಿಕಾಮ್ ಮೇರ ಸೆಕೆಂಡ್ ಪಿಯುಸಿ ಆದ ಐಟಿಎಂ ಅಲ್ಲಿ ಒಕ್ಕ ನಿಕಲ್ನ 8 ವರ್ಷದ ಲವ್ ಇಂಕಲ್ನ 8 ಇಯರ್ಸ್ ದ ಲವ್ ಇಂಕಲ್ನ 8 ಇಯರ್ಸ್ ದ ಲವ್ ಆಪುಂಡು ಎಲಂಜಿ ಅಕ್ಟೋಬರ್ 14 ಗೆ ಒಕ್ಕ ಏನ ಆಸ್ ಪೂಜಾರಿ ಎಸ್ ಪೂಜಾರಿ ಬ್ರೋ ದಾದ ವರ್ಕ್ ಮಲ್ಪುನಿ ಪನ್ಲಿ ಬ್ರೋ ಯಾನ್ ಇತ್ತೆ ಬನ ಯಾನ್ ಆಕ್ಚುಲಿ ಇತ್ತಿನಿ ರೀಸೆಂಟ್ ಆದ್ ಅಬ್ರಾಡ್ ಪೋಯಿತ್ತೆ ನೈಜೀರಿಯಾಗ ರಿಫೈನರಿ ವರ್ಕ್ ಪೋಯಿತ್ತೀನಿ ನಮ್ಮ ಒಂಜಿ ಬ್ಲಾಗ್ ಪಂತ ಪೂರ ಮೇರ ದಾದ ಬೇಲೆ ಮಲ್ತಂತಿನ ಪೂರ ಅಂದ ಒಂಜಿನ ಹೋಯ್ತು ಲವ್ ಸ್ಟೋರಿ ಪಾರ್ಟ್ 2 ಉಂಡು ಎನ್ನ ಐಟೆ ಪಂತ ಸ್ಟೋರಿ ಇಟ್ಟೆ ದಾಲಿಜ್ಜಿ ಯಾರು ಇಲ್ಲಡುಲ್ಲೆ ಪಂಡ ಆರೊಂಜಿ ಅರ್ನೊಂಜಿ ಜಾಬ್ ದಾವು ಡಿಲೇ ಆಂಡಿತ್ತೆ ಪೋಪಿನ ಅವೇ ನೆಕ್ಸ್ಟ್ ಲೈನ್ ಪೋಪಿನ ಅಬ್ರಾಡ್ಗೆ ಬಟ್ ಒಂಚೂರು ಡಿಲೇ ಆಂಡ್ ನಾನು ಇದೊರ್ದು ಪೋದು ಹೊಡಿತಂಡು ಬಟ್ ಅವು ಡ್ಯೂ ಟು ಸಮ್ ರೀಸನ್ಸ್ ಡಿಲೇ ಆಂಡ್ ಸೊ ಒಂಚದು ಉಲ್ಲ ಐತೆ ಮೂರು ಲಾಗ್ ಮಲ್ತೊಂದು ವೀಕ್ಷ್ ಪೂಜಾರಿ ಇರ್ನ ಸಿಬ್ಲಿಂಗ್ಸ್ ತೂಪಾದರ ಅಪೂರ್ವ ಅಕ್ಕನ ಸಿಬ್ಲಿಂಗ್ಸ್ ತೂಪಾದ ಜರ್ಬ ಕಾರಣ ಚೈಲ್ಡ್ಹುಡ್ ಫೋಟೋಲ ಓಕೆ ಎನ್ನ ಅಂದ್ ಅಪೂರ್ವ ಗಣ್ಣೆ ಎಪ್ಪುನು ಸೊ ನಾವು ಐತ ಫೋಟೋ ಪಾಡುವೆ ನೆಟ್ ಆಯ್ ವ್ಲಾಗ್ ಉಲ್ಲೆ ಇದು ಫಸ್ಟ್ ವ್ಲಾಗ್ ಎಂಗನ ಫಸ್ಟ್ ವ್ಲಾಗ್ ಇಡ್ತುಲೆ ಎಂಗನ ದುಂಬದ ವ್ಲಾಗ್ ಇತ್ತಡ ಆಯ್ ಉಲ್ಲೆ ಅವೇ ಆಯ್ನೆ ಸಿಬ್ಲಿಂಗ್ ಅಲ್ಲ ಅಲ್ಲ ಬ್ರದರ್ ಅಲ್ಲ ಚೈಲ್ಡ್ಹುಡ್ ದ ಫೋಟೋ ಎನ್ನ ಚೈಲ್ಡ್ಹುಡ್ ದ ಫೋಟೋ ಉಂಡು ಬಟ್ ಮಸ್ತ್ ಚೈಲ್ಡ್ ಮಸ್ತ್ ಕಿನ್ನೆ ಐತಜಿ ಅದಾಗ ಒಂಚೂರು ಮೊಲ್ಲೈತೆ ಎನ್ನ ಬಾವಿನ ಮದ್ನೆ ಪೋದುಪ್ಪು ನಗರಗಿದ್ದೀನಿ ಅವು ಪಾಡುವ ಅವು ಇತ್ತೆ ಪಾಡುವೆ ಬೊಕ್ಕ ರಶ್ಮಿ ಬುನ್ನನ್ ನಿಕ್ಲೆನ ವೆಡ್ಡಿಂಗ್ ಪಿಕ್ ಶೇರ್ ಮಲ್ಪುಲೆ ವ್ಲಾಗ್ ಓಕೆ ಅವಲ ಪಾಡುವೆ ದೀಕ್ಷಾ ವೆಡ್ಡಿಂಗ್ ದ ವಿಡಿಯೋಸ್ ಆರ್ ಫೋಟೋಸ್ ಇತ್ತನ ಶೇರ್ ಮಲ್ಪುಲೆ ಫೋಟೋಸ್ ಪಾಡುವೆ ಫೋಟೋಸ್ ಉಂಡು ವೆಡ್ಡಿಂಗ್ ದ ಅವು ಪಾಡುವೆ ನೆಕ್ಸ್ಟ್ ಆರ್ಕೆ ನೆಕ್ಸ್ಟ್ ಆರ್ಕೆ WC7RE ಆ ವಾರ ಅಂದಿ ಯಾರು ಬಾಲದ ಪುರ ಡೀಟೇಲ್ಸ್ ಅಂದ ಜೋಕ್ಲಿಗ್ ತರಿಕ್ ಆಯಿಲ್ ಪಾಡ್ನು ಇಂಜೆಕ್ಷನ್ ಆಡ 1.5 ಇತ್ತ ಬೊಕ್ಕ 8 ವೇಟ್ ಉಲ್ಲೆರಿತ್ತೆ ಆಗಲು ಎಂಕಲ್ನ ಜೋಕುಲ್ನ ತರಿಕ್ ಆಯಿಲ್ ಉಂದು ಬಟ್ ಆನಿಯನ್ ಮೆತ್ತೆ ಬೊಕ್ಕ ಬೇಸೊಪ್ಪು ಮಿಕ್ಸ್ ಮಲ್ತದ ಆಯಿಲ್ ಮಲ್ಪು ಇಲ್ಲಡ ಅವೇನ್ ಪಾಡ್ನು ಬೊಕ್ಕ ಇಂಜೆಕ್ಷನ್ ಆತ ಜಗಲಿಗಿತ್ತೆ 1 year 4 months ಆಯ್ನಿ ನೆಕ್ಸ್ಟ್ ಮಂತ್ ಪಾಡುವ ಬೊಕ್ಕ 8 ವೇಟ್ ಅಗುಲು ಇತ್ತೆ ಅರೌಂಡ್ 9 ಉಲ್ಲೆ ಒಂದು ಆಕ್ಚುಲಿ ಇದು ಡೌನ್ ಆಯ್ರ ವೆಯ್ಟ್ ಅಂದ್ ಮಸ್ಟ್ ಡೌನ್ ಆತೆ ಇತ್ತೆ 9 ಮುಟ್ಟೋಲ್ಲಿ ನೆಕ್ಸ್ಟ್ ಆಂಡ ಓಕೆ ಒಂದು ಈತ ಯೂಟ್ಯೂಬ್ ಬೈದಿನಿ ಬೊಕ್ಕ ಇನ್ಸ್ಟಾಡ್ ಬೈದಿನಿ ಎರಡು ಕ್ವಶ್ಚನ್ ಉಂಡು ಸೊ ಇನ್ಸ್ಟಾಡ್ ಇಂಕ ಒಂಜಿ ಕ್ವಶ್ಚನ್ ಬೈದಿನಿ ಜಾಯ್ 94 ಮ್ಯಾಟ್ ಪನ್ನ ಎನ್ನ ಫ್ರೆಂಡ್ ಆಯ್ ಸಾವಿಯು ಎಂಕಲ್ ಹೈಸ್ಕೂಲ್ ಉಪ್ಪನ ಒಟ್ಟಿಗಿತ್ತ ಸೊ ಆಯನ ಕ್ವಶ್ಚನ್ ಏನ ಬಂದಾಗ ಎಕ್ಸ್ಪ್ಲೈನ್ ಅಬೌಟ್ ಯುವರ್ ಹೈ ಸ್ಕೂಲ್ ಡೇಸ್ ಹೌ ಮೆನಿ ಗರ್ಲ್ ಫ್ರೆಂಡ್ಸ್ ಆ್ಯಂಡ್ ಆನ್ ಹೂಮ್ ಯು ಹ್ಯಾಡ್ ಅ ಕ್ರಶ್ ಒಳ್ಳೆ ಜಿಂಕ್ಲ ಗೊತ್ತಿತ್ತು ಗೊತ್ತಾಂಡೆ ಏನ ಬಂತಿದಿ ಎಕ್ಸ್ಪ್ಲೈನ್ ಅಬೌಟ್ ಹೈ ಸ್ಕೂಲ್ ಡೇಸ್ ಇಂಕಲ್ನ ಹೈ ಸ್ಕೂಲ್ ಡೇಸ್ ಏನ ಒಟ್ರಾಶಿ ಮರ್ಲು ಕಟ್ಟುವಂತ ಗಮ್ಮತ್ತು ಎಡ್ಡೆ ಬಿಂದಾಸ್ ಮಸ್ತ್ ಗಮ್ಮದ್ರಿತ್ತ ಯಾನು ಸಾವಿಯು ಪ್ರಸಾದ ಎಂಗ್ಳು ಆ್ಯಕ್ಚುಲಿ ಒಟ್ಟಿಗೆ ಇರ್ತೀನಿ ಪಕ್ಕಿ ಇರ್ತೀರಿ ಮಸ್ತ್ ಇತ್ತ ಎಂಕಲ್ ನೆನಪಿದ್ದು ಎಂಕಲ್ how many girlfriends and on whom ಕರ್ಮ ಅದ ಗರ್ಲ್ ಫ್ರೆಂಡ್ ಲಜ್ಜಿ ದಾಲಜ್ಜಿ ಅದಾಗ ನಮ್ಮ ಒಂಜಿ ಇರಿಗ ಒಂದು ಹೈಸ್ಕೂಲ್ ದಾಲ ಟೀಸ್ ಮಲ್ತ ಇದ್ದಜರ ಇಜ್ಜಪ್ಪ ಅಬರ್ದ ಅಂಚ ಬರ್ದಾಲ ಇದ್ದಜಿ ಎಂಕಲೆಗೆ ಅದ ನಮ್ಮ ತೂವರ್ ಲಂಚ ಇತ್ತ ಸ್ವಲ್ಪ ಹೆಂಗನೆ ಒಂಜ ಅದ ಅಮ್ಮನ್ನ ಒಂಜ ಅದ ಎಣ್ಣೆ ಪಾಡ್ನು ಒಂಜ ನಡು ಗುತ್ತಲ ಪಾಡ್ದೆ ಅಂಪು ಅಂತೆ ಶಾಲೆಗೆ ಬರ ಪೋನ ಸೊ ಅಂಚಿನ ದಾಲ ಇತ್ತಿಜಿ ಸೀನ್ ಗರ್ಲ್ ಫ್ರೆಂಡ್ಸ್ ಆವಾಡ್ ಅದ ಆಕ್ಚುಲಿ ಎಂಕಲೆ ಗರ್ಲ್ ಫ್ರೆಂಡ್ ಆವಾಡ ಒಂದು ಪುರ ದಾಲ ಅದಾಗ ಮಂಡ್ಯಡ್ಲ ಇತ್ತಿಜಿ ಬಕ್ಕ ಗೊತ್ತೈನಿ PUC ಬಕ್ಕ ಪನ ಏನ ಅಂಚ ಇಂಚ ಅಂತ ಪನ ಅದಾಗ ದಾಲ ಇಚ್ಚಪ್ಪ ಒಬ್ರು ಗೊತ್ತಲ ಇತ್ತಜಿ
ಸೊ ಕ್ರಶ್ ಲ ಇಜ್ಜಿ ದಾಲ ಇಜ್ಜಿ ಆಯೆ ಸಾವಿ ಆಕ್ಚುಲಿ ಪೊಣ್ಣ ಲಕ್ಕನ ಎಡ್ಡೆ ಒಂದಿತ್ತೆ ದೇವನ್ನಾಗ ಹೋದಿನ ಛದ್ಮೇಶ ಪಾಡಿರ್ತೇನೆ ಅದ ಸಾವಿಯ ಛದ್ಮೇಶ ಪಾಡಿದ್ತಿ ಪೊಣ್ಣನ ವೇಷ ಅದಾಗ ಹೆಂಚಿನ ವಿಸಿಲ್ ಮಾರ ಅಯ್ಯೋ ಹೆಂಗಿತ್ತ ನೆನಪುಂಡವು ಸೀನ್ ಹೆಂಗ್ ತೋಜಲ್ಲ ಅನ್ನೋ ಫೋಟೋ. ಲಾವಣ್ಯ ಶೆಟ್ಟಿ, ಫೈನಲಿ ಒನ್ ಆಸ್ಕ್ ಆರ್ ಯು ದ ಓನರ್ ಆಫ್ ಹೌಸ್ ಆರ್ ರೆಂಟೆಡ್? ನಮ್ಮ ಕುಟುಂಬದ ಇಲ್ಲ ಲಾವಣ್ಯ ಶೆಟ್ರೆ ಒಂದು ಹೆಂಗಲ್ಲ ಕುಟುಂಬದ ಇಲ್ಲ, ನಮ್ಮ ಇಲ್ಲತ್ತು ಓನ್ ಇಲ್ಲತ್ತು ರೆಂಟೆಡ್ ಲತ್ತು. ಸೊ ಅವೇ ಓಕೆನಾ? ಆತಿ ಸೊ ಒಂದೇ ಒಂದು ಈತ ಕ್ವಶನ್ಸ್ ಇತ್ತು ನಿಂಗೆಲ್ಲ ಬೇದಿನ. ಸೊ ಎಂಗಲು ಮಾತೆಗಳ ಆನ್ಸರ್ ಮಲ್ತಂದು ಎನ್ನುವ ಬೇತಲುಂಡ ಕ್ವಶನ್ಸ್. ಆತಿ ಕ್ವಶನ್ಸ್. ಸೊ ಗಾಯ್ಸ್ ಒಂದು ವ್ಲಾಗ್ ಒಂದು Q&A ವ್ಲಾಗ್ ಇಡೀಗೆ ಎಂಡ್ ಮಲ್ಪುವ ನನ್ನ ಸಿಕ್ಕಗ ನೆಕ್ಸ್ಟ್ ವ್ಲಾಗ್. ಅಂಟಿಲ್ ದೆನ್ ಟಾಟಾ ಬಾಯ್ ಬಾಯ್, ಟೇಕ್ ಕೇರ್. ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಡ್ ಮಸ್ತ್ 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 ಕಮೆಂಟ್ ಮಲ್ಪಲೆ. ನಿಗಲ್ಲ ಕಮೆಂಟ್ ತೋರಿ ಎಂಗಲ್ಲಿ ಖುಷಿ ಆಪಡು ಬೊಕ್ಕ ಬಗರದೆ ಬಗೊತ್ತು ಜೀ ಬನೋಡು ಬೊಕ್ಕ ನಿಗಲಿಗ ದಾಲೇಜ್ ಬಕ ಏರ್ ಪುರ ಬೆಲ್ ಬಟನ್ ಓದುದು ಜರ ಬೆಲ್ ಬಟನ್ ಒತ್ತುಲೆ ಎಂಗಲ್ಲ ಪ್ರತಿಯೊಂಜಿ ವ್ಲಾಗ್ ಲ ಬರ್ಪಿ ನನಗೆ ನೋಟಿಫಿಕೇಶನ್ ಬರ್ಕೊಂಡು. ಸೊ ವಿ ಹೋಪ್ ನಿಗಲೇ ಒಂದು ಇಷ್ಟ ಆದುಪ್ಪು ಎನ್ನುವ ಗಾಯ್ಸ್. ಚಲೋ ಸಿಗ್ಗ ನಾನು ನೆಕ್ಸ್ಟ್ ವ್ಲಾಗ್ ಸಪೋರ್ಟ್ ಮಾಡ್ತಂದ ಪುಲೆ ಸಿಗ್ಗ ನೆಕ್ಸ್ಟ್ ವ್ಲಾಗ್. ಅಂಟಿಲ್ ದೆನ್ ಟಾಟಾ ಬಾಯ್ ಬಾಯ್, ಟೇಕ್ ಕೇರ್.